ಬದುಕು ಒಂದು ಸರ್ಕಸ್, ಸಿನಿಮಾ ಪ್ರಪಂಚ ಮತ್ತೊಂದು ವಿಭಿನ್ನ ಸರ್ಕಸ್. ನೀವು ಬದುಕಿನ ಸರ್ಕಸ್ ಅನ್ನು ಸಿನಿಮಾ ಸರ್ಕಸ್ನಲ್ಲಿ ನೋಡಿ ನಲಿದಾಡಬಹುದು ಎಂದು ಬಿಗ್ ಬಾಸ್ ವಿಜೇತ ನಟ ನಿರ್ದೇಶಕ ರೂಪೇಶ್ ಶೆಟ್ಟಿ ಹೇಳಿದ್ದಾರೆ. ಆಳ್ವಾಸ್ ಕಾಲೇಜಿನ ಫಿಲ್ಮ್ ಸೊಸೈಟಿ ಮತ್ತು ತುಳು ಸಂಘದ ಸಹಯೋಗದಲ್ಲಿ ಶಿವರಾಮ್ ಕಾರಂತ ಸಭಾಂಗಣದಲ್ಲಿ ನಡೆದ ಕಾರ್ಯಕ್ರಮದಲ್ಲಿ ಕಿಕ್ಕಿರಿದು ತುಂಬಿದ್ದ ಯುವ ಪ್ರೇಕ್ಷಕರ ಕರಾಡತನದ ನಡುವೆ ಸರ್ಕಸ್ ತುಳು ಸಿನಿಮಾದ ಟ್ರೇಲರ್ ಬಿಡುಗಡೆ ಮಾಡಿ ಅವರು ಮಾತನಾಡಿದ್ರು. ಸಿನಿಮಾ ಬೇರೆಯದೇ ಪ್ರಪಂಚ, ತಂತ್ರಜ್ಞಾನ, ಕಲೆ, ಬದುಕು ಎಲ್ಲವೂ ಅಲ್ಲಿದೆ. ನಿರ್ದೇಶಕನಿಗೆ ಎಲ್ಲಾ ರೀತಿಯ ಕಲಾ ಪ್ರಕಾರಗಳು ಗೊತ್ತಿರಬೇಕು ಎಂದರು. 8 ಸಿನಿಮಾಗಳ ಸೋಲು ಹಾಗೂ ಗಿರಿಗಿಟ್ಲೆ ಎಂಬ ಗೆಲುವು ಸರ್ಕಸ್ ಸಿನಿಮಾದ ಹಿಂದಿನ ಶ್ರಮ ಎಂದು ಭಾವುಕವಾಗಿ ನುಡಿದ ಅವರು, ಸರ್ಕಸ್ ಸಿನಿಮಾ ಬಿಗ್ ಬಾಸ್ಗೆ ಹೋಗುವುದಕ್ಕಿಂತ ಮೊದಲಿನ ಕನಸಾಗಿತ್ತು. ಈಗ ಕನಸುಗಳು ನನಸಾಗುತ್ತಿವೆ, ಆದರೆ ನನ್ನ ಆದ್ಯತೆ ಮೊದಲು ಈ ನೆಲಕ್ಕೆ ಎಂದರು. ಗಿರಿಗಿಟ್ ಪನ್ಪುರಂಚಿನ ಸಿನಿಮಾ ಮಲ್ತಿದ್ದಾವೆನ್ನ ಎನ್ಮ ಸಿನಿಮಾ ಬ್ಯಾಕ್ ಟು ಬ್ಯಾಕ್ ಫ್ಲಾಪ್ ಆದುಪ್ಪುನ ನಾನು ದುಬೈ ಪೋಪುನ ಸಿನಿಮಾ ಸಿನಿಮಾ ಅವಾಗ ಎನ್ನೆ ಒಂದು ತುಳು ಸಿನಿಮಾ ಅಲ್ಪುಗ ಕನ್ನಡ ಮಲ್ತದೆ ಎನ್ನ ರಾಜ್ಯವು ಆ ಟೈಮ್ ಸೊ ತುಳು ಮಲ್ತ ತುಳುಕು ಮಾತೆಲ್ಲ ವಾನಮ್ಮನೆ ಸಪೋರ್ಟ್ ಕೊರಿಯರ್ ಬಂಡ ದುಬೈ ಪೋಯರ ರೆಡಿ ಆದಿತ್ತಿ ನಾಯ ಕೂಡ ಆಳ್ವಾಸ್ ಇಡೆಮುಟ್ಟ ಬರ್ಪುನ ಮುಟ್ಟ ಆ ಒಂದು ಗಿರಿಗಿಟ್ ಸಿನಿಮಾ ಮಲ್ತೀನಿ. ಸೊ ಗಿರಿಗಿಟ್ ಸಿನಿಮಾ ಆಯ್ಬಕ್ಕ ಮಾತಕ್ಕೆ ನೆಕ್ಸ್ಟ್ ದಾದ ಸೊ ಯಾನ್ ಏನೊಂದಿತ್ತು ಎಡ್ಡೆ ಸಿನಿಮಾ ಅಲ್ಬೋಡು ಒಂದು. ಸೊ ಒಂಜಿ ಗಿರಿಗಿಟ್ ಸಿನಿಮಾ ಅದು 3 ವರ್ಷ ಕೈದಲ್ ಸೊ 3 ವರ್ಷ ಸರ್ಕಸ್ ಪನ್ಪುರಂಚಿನ ಒಂಜಿ ಸಿನಿಮಾ ಕನ ಒಂದಿಲ್ಲ. ಬಿಗ್ ಬಾಸ್ಗೆ ತುಂಬ ಆಕ್ಚುಲಿ ರಿಲೀಸ್ ಆವಡಿತ್ತು, ಬಟ್ ಬಿಗ್ ಬಾಸ್ ಪೋಯಿನಿಟ್ಟು ಯಾನ್ ನಿಕ್ಲ ಮಾತು ಸಪೋರ್ಟೆಡ್ ವಿನ್ನರ್ ಆಯ. ಸೊ ಅಂಚದು ಲೇಟ್ ಆಂಡೆ ಥ್ಯಾಂಕ್ ಯು. ನಿಕ್ಲ ಖುಷಿ ಆಪನ್ ದಾದ ಬಂಡ ಮಸ್ತ್ ಖುಷಿ ದಾದ ಬಂಡದಲ್ಲಿ ಒಂಜಿ ಕಲಾವಿದಾಗ ಚಪ್ಪಾಳೆ ಹಿಡಿದು ಮಲ್ಲ ಪೇಮೆಂಟ್ ಇಜ್ಜಿ. ಸೊ ಮೂಲ ಓವೆಡ್ಡ ಡೈಲಾಗ್ ಬತ್ತಲ್ಲ ಓವೆಡ್ಡ ವಿಷಯ ಪನ್ನಲ್ಲ ನಿಂಗೆ ಚಪ್ಪಾಳೆ ಕೊಡ್ಬಾರು. ಯು ಆರ್ ಒನ್ ಆಫ್ ದ ವಂಡರ್ಫುಲ್ ಪ್ರೇಕ್ಷಕರನ್ನು ಪನ್ನಲ್ಲ. ಥ್ಯಾಂಕ್ ಯು. ಕಲಾವಿದ ಭೋಜರಾಜ್ ವಾಮಂಚೂರು ಅವರು ಮಾತನಾಡಿ, ಕಲಾವಿದರ ಪ್ರತಿಭೆಗೆ ವೇದಿಕೆ ಹಾಗೂ ಪ್ರೋತ್ಸಾಹ ಬೇಕು. ಆಳ್ವಾಸ್ ಕಾಲೇಜು ಕಲಾವಿದರ ದೇವಸ್ಥಾನ. ಆಳ್ವ ಶಿಕ್ಷಣ ಪ್ರತಿಷ್ಠಾನದ ಅಧ್ಯಕ್ಷ ಡಾ ಮೋಹನ್ ಆಳ್ವ ಅವರು ನಾಡಿನ ದೊಡ್ಡ ಕಲಾ ಪೋಷಕರು. ಆಳ್ವಾಸ್ ಸಂಸ್ಥೆಯು ವಿದ್ಯಾರ್ಥಿಗಳಿಗೂ ಸಾಧಕರಿಗೂ ಆಶ್ರಯ ತಾಣ ಎಂದರು. ಇನಿ ಸರ್ಕಸ್ ಬಂದಾಗ ಪ್ರತಿಯೊಂಜಿ ಎಂಗ್ಲಿಗೆ ಆಳ್ವಾಸ್ ಬರ್ಪಿ ಮಣ್ಣ ಖುಷಿದಾನ ಬಂದಾಗ ಆಳ್ವಾಸು ನನ್ನಗ ಹಿಂಗೆಲ್ಲ ಕಲಾವಿದರನ್ನ ಪೋಷಕರು ಮೋನಾಳ್ವೇರು ಅರ್ನ ಬಗ್ಗೆ ಪನಿಯರ್ ಎಂಗ್ಲಿಗೆ ಮಸ್ತ್ ಹೆಮ್ಮೆ ಒಂದುಂಡು, ಮಸ್ತ್ ಖುಷಿಯ ಒಂದುಂಡು. ಬಂದಾಗ ಆಳ್ವಾಸ್ ಕಾಲೇಜಿಂದ ಬಂದಾಗನೇ ಒಂಜಿ ಕಲಾವಿದರನ್ನ ಒಂಜಿ ದೇವಸ್ಥಾನ ಅನ್ಬೋನೊಳಿ ಶಾಲೆ ಎಲ್ಲಿರ್ದಿಂಚಲ್ಲ ಜೋಕ್ಲೆಗೆ ಕಲ್ಪನೆ ಇರ್ದಿಂಚಲ್ಲ ಕಲ್ಪನೆ ಒಟ್ಟಿಗೆ ಶಾಲೆಡು ವಿದ್ಯಾಭ್ಯಾಸದ ಒಟ್ಟಿಗೆ ಶಾಲೆಡು ಪ್ರತಿಯೊಂಜಿ ಕಲಾವಿದೆ ಪ್ರತಿಯೊಂದು ಕಲಾವಿದರು ಉಪ್ಪೇರು ಮೂಲು ಎಡೆಡ್ಡೆ ಕಲಾವಿದರು ಉಳ್ಳೇರು, ಎಡೆಡ್ಡೆ ಸಿಂಗರ್ ನಕಲು ಉಳ್ಳೇರು, ಎಡೆಡ್ಡೆ ಆ್ಯಕ್ಟರ್ ನಕಲು ಉಳ್ಳೇರು, ಎಡೆಡ್ಡೆ ಡೈರೆಕ್ಟರ್ ನಕಲು ಉಳ್ಳೇರು, ಎಡೆಡ್ಡೆ ಒಂಜಿ ಮ್ಯೂಸಿಷಿಯನ್ ನಕಲು ಉಳ್ಳೇರು, ಎಡೆಡ್ಡೆ ಸ್ಪೋರ್ಟ್ಸ್ ಮ್ಯಾನ್ ನಕಲು ಉಳ್ಳೇರು. ಅಕ್ಕಳು ಮಾತೇರ ಒಂಜಿ ದೇವರು ಒರಿಯಡ ಒಂಜಿ ಕಲೆ ಕೊಡ್ತೇರು. ಅಂಚಿನ ಕಲಾವಿದರು ಪುನಗ ಆ ಕಲಾವಿದರಿಗೆ ಸ್ಫೂರ್ತಿ ಕೊಡೋದಂಡ ಆಯ್ತು ಮ್ಯಾನೇಜ್ಮೆಂಟ್. ಇನ್ನು ಪ್ರತಿ ಒಂಜಿ ಜೋಕುಡಲ ಎಡ್ಡೆ ಪ್ರತಿಭೆ ಉಂಡು. ಆ ಪ್ರತಿಭೆಗೆ ಅವಕಾಶ ಕೊಡ್ಪುಣ ಹೆಚ್ಚಿನ ಕಾಲೇಜಿನ ಮಾತಾಡಲೇರು ಅಂಡ ಈ ಆಳ್ವಾಸಡು ದುಂಬೂರ್ದಿಂಚಾಲ ಎತ್ತೋ ವರ್ಷೋರ್ದಿಂಚಾಲ ಎತ್ತೋ ಕಲಾವಿದರು ಮೂರ್ದು ಬೈದೇರು ವಿದ್ಯಾರ್ಥಿನಗಳು ಕಲಾವಿದರಾದಿ ಇನ್ನು ಎಡೆಡ್ಡೆ ದೇಶ ವಿದೇಶಡೆಡ್ಡೆ ಪುದರ್ಕಂತದ್ದು ಈ ಕಾಲೇಜಿಗೆ ಎಡ್ಡೆ ಪುದರ್ಕಂತಿನ ಮಸ್ತ್ ವಿದ್ಯಾರ್ಥಿನಗಳು ಉಳ್ಳೇರು. ಮಸ್ತ್ ಕಾಲೇಜ್ ಬಗ್ಗೆ ಪಡಿಯರಿಂಗ್ ಮಸ್ತ್ ಹೆಮ್ಮೆ ಒಂದುಂಡು. ಆಳ್ವ ಶಿಕ್ಷಣ ಪ್ರತಿಷ್ಠಾನದ ವ್ಯವಸ್ಥಾಪಕ ಟ್ರಸ್ಟಿ ವಿವೇಕ್ ಆಳ್ವ ಅವರು ಮಾತನಾಡಿ, ಉತ್ತಮ ಸಿನಿಮಾಗಳನ್ನು ಪ್ರೋತ್ಸಾಹಿಸುವುದು ಒಂದು ಉತ್ತಮ ಕಲೆ. ರೂಪೇಶ್ ವಿನಯವಂತಿಕೆ ಮೆಚ್ಚತಕ್ಕದ್ದು. ನಮ್ಮ ಶಿಕ್ಷಣ ಸಂಸ್ಥೆಯಲ್ಲಿ ಸಿನಿಮಾ ಪ್ರೋತ್ಸಾಹಿಸುವ ಫಿಲ್ಮ್ ಸೊಸೈಟಿ ಆರಂಭಿಸಿದ್ದು, ಸದಭಿರುಚಿಯ ಸಿನಿಮಾ ನಿರ್ಮಾಣದ ಕುರಿತು ಕಾರ್ಯಾಗಾರ ನಡೆಸಲಾಗುವುದು ಎಂದರು. ಒಂದು ಆರ್ಗನೈಸ್ ಮಾಡ್ತೀನಿ ಆಂಡಲ ಮುರಾಣಿ ರೂಪೇಶನ ಟೀಮ್ ಹಿಡ್ದು ಕಾಲ್ ಬರ್ನಾಗ ಅಗ್ಲಡ್ ಪಂಡ ಕಷ್ಟ ಒಂದೇ ದಿನ ಟೆಂಕ್ಲೆಗೆ ಒಂದು ಆರ್ಗನೈಸ್ ಮಲ್ಪರ ಆವಂದಂದು ಬೊಕ್ಕ ಮೋನಲ್ ವೆರಟಕ್ಕೆ ಎಂಡ ಆ ಪೊರ್ತುಗೆ ತಕ್ಷಣ ಬನ್ನಿ ಭಾರಿ ಎಡ್ಡೊಂಡಿ ಅವು ಸರ್ಕಸ್ ಪಿಕ್ಚರ್ ಐತೊಂದು ಮಲ್ಪಲೆ ಅಂದು. ಸೊ ಈ ಪ್ರೋಗ್ರಾಮ್ದ ಇಡೀ ರುವಾರಿ ನಮ್ಮ ಡಾಕ್ಟರ್ ಮೋನಾಲ್ವರೇ ಅರೆಗೆ ಭಾರಿ ಒಂದು ಅಭಿಮಾನ ಉಂಟು ಈ ಪಿಕ್ಚರ್ದ ಮಿತ್ತು. ಮುರಾಣಿ ರೂಪೇಶನ ಫೋನ್ ಮಲ್ಪನಾಗ ಆ ಪೊರ್ತುಗು ಅವ್ರ ಪಂಡರ್ ಈರ ಎಂಕ್ ಕುಡ್ಲಗ್ಲೆಲ್ಲ ಎಪ್ಪೊಡಿತ್ತು ಡಾಯ್ ಪನ್ನಾಗ
ಬಯ್ಯ ಪೊರ್ತುಗಾರ ಆ ರಿವ್ಯೂಸ್ ಹೊಂದಿತ್ತೇರು ಆ ರಿವ್ಯೂಸ್ ಸುಮಾರು ಜನ ಪೂರ ಪನೊಂದಿತ್ತೇರು ಪಿಕ್ಚರ್ ಎಡ್ಡೊಂಡು ಐ ಕೊಂಚ ಮೇರೆ ಒಂದು ಡೌಟ್ ಬರ್ತಂಡು ಸತ್ಯ ಎಡ್ಡೊಂಡೆ ಜಿನ ಪೊಕ್ಕಡೆ ಒಲ ದುಡ್ಡು ಕೊಡ್ತದೆ ಎಡ್ಡ ಬಂದ್ಪೇರ ಅಂದು ಬೊಕ್ಕಾಗ್ಲ ಎಡ ಕೇನ್ನಾಗ ಆಗ್ಲಿ ಪೂರಗಳು ಬಂದಿರು ಸುಲ್ಲತ್ತು ಎಡ್ಡ ಪಿಕ್ಚರ್ 100% ಒನ್ ಆಫ್ ದ ಬೆಸ್ಟ್ ಪಿಕ್ಚರ್ ಅಂತ ಬಂದು ಅರೆಗೆ ಸೂಚನೆ ಕೂಡ ತಿಕ್ಕೊಂಡು ಆಯ್ತಾರ ಅರೆಂಡ ಪಂಡಿರು ಸುರುಟ್ ನಮ್ಮ ಪೂರ ಒಟ್ಟಿಗೆ ಆದ ನಮ್ಮ ಪಿಕ್ಚರ್ ತೂವರೆ ಪೋಡ್ ಅಂತ ಬಂದಿರು ಸೊ 100% ನಿಗ್ಲ ಸುರುತ ಶೋಡು ಡಾಕ್ಟರ್ ಮೋಹನ್ ಆಳ್ವೇರ್ ನಮ್ಮ ಇಡೀ ಕುಟುಂಬ ಅಲ್ಲ ಆ ಪಿಕ್ಚರ್ ತೂಪ ಭಾರಿ ಒಂಜಿ ಸಂತೋಷದ ವಿಷಯ ಸುರುಟು ಆ ಗಿರ್ಗಿಟ್ ಮೂವಿ ಆ ಹಿಡ್ದು ಬೊಕ್ಕ ಈ ಸರ್ಕಸ್ ಮೂವಿ ರಿಲೀಸ್ ಆವೊಂದುಂಡು ಹೆಂಗೊಂದು ಭಾರಿ ಖುಷಿದಾದ ಬಂದಾಗ ನಮ್ಮ ಊರ್ದ ರೂಪೇಶ್ ಶೆಟ್ಟಿ ಮೋಸ್ಟ್ ಆಫ್ ಆಲ್ ಅರ್ನ ಕೆಲವು ವಿಷಯ ಹೆಂಗೆ ಭಾರಿ ಸಂತೋಷ ಎಕ್ಸ್ಪೆಷಲಿ ಆ ಒಂದು ಹಂಬಲ್ ನೇಚರ್ ಯಾನಿಕ್ಲೆ ಪನ್ಪೆ ಆರ್ ಒಂಜಿ ಟೈಮ್ಡ್ ಜಸ್ಟ್ ಆರ್ಜೆ ಅದು ಉಪ್ಪನಾಗ ಹಿಡ್ದು ಬೊಕ್ಕ ಈ ಬಿಗ್ ಬಾಸ್ ವಿನ್ನರ್ ಇತ್ತ ಬಿಗ್ ಬಾಸ್ ವಿನ್ನರ್ ಅಂತ ಬಂದ ಪೂರಗ್ಲ ಅಯ್ಯೋ ಕೈತಲ್ ಬೋರ್ ಆಪು ಜಗ್ಲೇನ ಬೊಕ್ಕಲ ಅಂತ ತುಯ್ಯೆ ಭಾರಿ ನಿಡ್ಲ ರೋಷನ್ ಎನ್ನೇನ ಥ್ರೂ ಎಂಗ್ಲೆ ಒಂಜಿ ಇಡೀ ಒಂಜಿ ಅರೆಗೆ ಅಲ್ಪ ಮಿಕ್ಸ್ ಅಪ್ನ ಚಾನ್ಸ್ ತಿಕ್ಕಂಡು ಅಲ್ಪ ಏರೇ ಬರಡು ಅಗ್ಲಡ್ ಒಂಜಿ ಆ ಪ್ರೀತಿ ಪೂರ್ವ ಎಂಚ ಪಾತಿರ್ವೇರ್ ಅಂತ ಒಂದಿತ್ತೆ ರಿಯಲಿ ಐ ಆಮ್ ರಿಯಲಿ ಸಚ್ ಅ ಹಂಬಲ್ ಪರ್ಸನ್ ಯು ಆರ್ ಆ್ಯಂಡ್ ಕೆಜಿಎಫ್ ಖ್ಯಾತಿಯ ಯಶ್ ಶೆಟ್ಟಿ, ನಟಿ ರಚನಾ ರೈ, ಸಂಗೀತ ನಿರ್ದೇಶಕ ರಾಯ್ ವೆಂಟೇನ್ ಸಲ್ಡಾನಾ, ಪ್ರಸನ್ನ ಶೆಟ್ಟಿ ಬೈಂದೂರು, ಸಂದೀಪ್ ಶೆಟ್ಟಿ, ಪ್ರಕಾಶ್, ಮಂಜುನಾಥ್, ಪದವಿ ಪೂರ್ವ ವಾಣಿಜ್ಯ ವಿಭಾಗದ ಡೀನ್ ಪ್ರಶಾಂತ್ ಎಂಟಿ ಹಾಜರಿದ್ದರು. ಉಪನ್ಯಾಸಕ ಡಾಕ್ಟರ್ ಯೋಗೀಶ್ ಕೈರೋಡಿ ನಿರೂಪಿಸಿದ್ರು. ಬ್ಯೂರೋ ರಿಪೋರ್ಟ್, ವಿ4 ನ್ಯೂಸ್, ಮೂಡಬಿದ್ರೆ.